ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಲಿಖಿತ್ ಪುತ್ತೂರು ವಾಕ್ಸ್. ಇನ್ನು ನಮ್ಮ ಪೋಂದುಲ್ಲ ಪುತ್ತೂರು ಜಾತ್ರೆದ ತೇರಿಗೆ ಗೋಲಿ ಫುಲ್ಲು ಟ್ರಾಫಿಕ್ ಒಯ್ಟ ಪೋಪುನೊಂದು ಗೊತ್ತ ಒಂದಿತ್ತಿ ಫುಲ್ನ ಗಾಡಿ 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 ಐಟೆ ಬತ್ತ ಬಟ್ ಬಂದಾಗ ಫುಲ್ ಟ್ರಾಫಿಕ್ ಕೂಡ ತಿರ್ಗದು ಬತ್ತ ಈ ರೂಟ್ ದಾದ್ ಪೋಯಿಂದು ನೆಟ್ಟೆ ಇಂಚ ಟ್ರಾಫಿಕ್ ಉಂಡು ತೂವೋಡು BC ಕಾಲೇಜ್ ತೂವಂದಾಗ್ಲು ತೂಲಿ ಕಲ್ಪನಾಗ್ಲು ಬೆಲೆ ಕಲ್ಪನಾಗ್ಲಿ ಕಲ್ಪರ ಮನಸ್ಸಿಟ್ನಾಕ್ಲು ಬಲೆ ಕಲ್ಪಲಿ ಫ್ರೀ ಪ್ರಮೋಷನ್ ಸ್ಕೂಲಿ ರಾಮಾತ್ರ ಟ್ರಾಫಿಕ್ ನಾನಂತ ಇಲ್ಲಿ ಸಿಕ್ಕಾಕೊಂಡಿನಿ ಬ್ರೋ. ಗಾಡಿ ಬಿಟ್ಟು ನನ್ನದು ಹೋಗ್ಲಾಗ್ಲಿ ಅವನು ನರ್ತದ ಕೈ ಹಾಕುದು ನನ್ನ ಗಾಡಿ ತಗೋಯ್ತು. चालो हेलो ಓಡೆ ಚಾಲೋ. ಎಸ್ ಫೈನಲಿ ಎಂಚನ ತಿರುಗಿ ಲಾಸ್ಟ್ ಜಾತ್ರೆಗೆ ರೀಚ್ ಆಯ. ನಾನು ಒಂತೆ ಬರ್ತುಡು ಬೆದಿ ಶುರು ಹಾಕೊಂಡು ಇರ್ದು ಬೊಕ್ಕ ನಮ್ಮ ಪುತ್ತೂರ್ದ ತೇರು ತೂಕ ಬಲೆ. ಎಸ್ ಪುತ್ತೂರ್ದ ಬೇದಿ ಶುರುವಾಂಡು ಫುಲ್ಲು ವೀಡಿಯೋ ಪಾಡುವೆ ತೂಲೆ. ದೇವರ್ನ ವೈಭವದ ರಥೋತ್ಸವಲ ಶುರುವಾಂಡು ವೀಡಿಯೋ ಪಾಡುವೆ ಕಂಪ್ಲೀಟ್ ವೀಡಿಯೋ ತೂಲೆ.
ಎಸ್ ಬೆಡಿಲಾಂಡ್ ತೇರ್ಲಾಂಡ್ ಫೈನಲಿ ಕಜಾವ್ ಮುಲ್ಪ ಮಾತ ಏತ್ ಕಜಾವ್ ಆತಂಡ್ ಜಾಸ್ತಿ ವ್ಲಾಗ್ ಮನ್ಪೆರ ಆಯ್ಜಿನಿ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್ ಬಾಯ್.